ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 23/6/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕಲ್ನ ಸುರುಸುತ್ತ ಪಾಠವಾದುಂಡು. ಎಂಕುಲು ಆತ್ಮ ಆದುಲ್ಲ ಶರೀರತ್ ಆತ್ಮಾಭಿಮಾನಿಯಾದ ಪುಲೆ ಅಪಗ ಬಾಬನ ನೆನಪೊಪ್ಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲ್ನ ಕೈತಲ್ ವಾ ಗುಪ್ತ ಖಜಾನೆ ಉಂಡು, ಅವು ಮನುಷ್ಯರ್ನ ಕೈತಲ್ ಇಜ್ಜಿ? ಉತ್ತರ: ನಿಕಲೆಗ್ ಭಗವಂತೆ ಬಾಬಾ ಓದವೆರು. ಆ ವಿದ್ಯೆದ ಖುಷಿತ ಗುಪ್ತ ಖಜಾನೆ ನಿಕಲ್ನ ಕೈತಲ್ ಉಂಡು. ನಿಕುಲು ತೆರಿಯೊಂದರು, ಎಂಕುಲು ಭವಿಷ್ಯದ ಅಮರ ಲೋಕಗಾದು ಓದೊಂದುಲ್ಲ, ಈ ಮೃತ್ಯುಲೋಕಗಾದತ್ತು. ಆಯ್ನೆರ್ದವರ ಬಾಬಾ ಪನ್ಪೇರು, ಬೊಲ್ಪುಗು ಬೇಗ ಲಕದು ನಡತೊಂದು ತಿರುಗೊಂದು ಕೇವಲ ಸುರು ಸುರುತ ಪಾಠನು ನೆನಪು ಮಲ್ತೊನ್ಲೆ. ಅಪಗ ಖುಷಿತ ಖಜಾನೆ ಜಮಾ ಒಂದು ಪೋಪುಂಡು. ಓಂ ಶಾಂತಿ. ಬಾಬಾ ಜೋಕ್ಲೆನ ಕೇನ್ವೆರು, ಜೋಕ್ಲೆ ಆತ್ಮಾಭಿಮಾನಿಯಾದ ಕುಲ್ದರ, ನಿಕ್ಲೆನ ಆತ್ಮ ಅಂದ ತೆರೆದು ಕುಲ್ದರ? ಎಂಕುಲು ಆತ್ಮಗು ಪರಮಾತ್ಮ ಬಾಬಾ ಓದೊಂದುಲ್ಲೆರು. ಜೋಕ್ಲೆಗ್ ಸ್ಮೃತಿ ಬೈದನು. ಎಂಕುಲು ದೇಹತ್ ಆತ್ಮ ಆದುಲ್ಲ. ಜೋಕ್ಲೆನ ಆತ್ಮಾಭಿಮಾನಿಯಾದ ಮಲ್ಪೆರೆಗಾದೆ ಶ್ರಮ ಮಲ್ಪೊಡಾಪುನು. ದಯಪಂಡ ಆತ್ಮಾಭಿಮಾನಿಯಾದ ಉಪ್ಪುಜೇರು, ಪದೇ ಪದೇ ದೇಹಾಭಿಮಾನೋಡು ಬತ್ತು ಬಿಡ್ಪೇರು. ಆಯ್ನೆರ್ದವರ ಬಾಬಾ ಕೇನ್ವೆರು, ಆತ್ಮಾಭಿಮಾನಿಯಾದ ಉಪ್ಪೋರ? ಆತ್ಮಾಭಿಮಾನಿ ಅಂಡಲ ಬಾಬನ ನೆನಪು ಬರ್ಪುಂಡು. ಒಂಜಿ ವೇಳೆ ದೇಹಾಭಿಮಾನಿಯಾರಡ ಲೌಕಿಕ ಸಂಬಂಧಿಲು ನೆನಪುಗು ಬರ್ಪೇರು. ಸುರು ಸುರುಕಿ ಶಬ್ದನು ನೆನಪು ದೀವನೊಡಾಪುಂಡು. ಎಂಕುಲು ಆತ್ಮ ಆದುಲ್ಲ. ಆತ್ಮಡು 84 ಜನ್ಮದ ಪಾತ್ರ ಜಿಂಜಿದುಂಡು. ನೇನು ಪಕ್ಕ ಮಲ್ತೊನೊಡಾಪುನು. ಅರ್ಧ ಕಲ್ಪೊಡ್ದು ನಿಕ್ಲು ದೇಹಾಭಿಮಾನಿಯಾದಿತ್ತರು. ಕೇವಲ ಈ ಸಂಗಮಿಗೊಟೆ ಜೋಕ್ಲೆನ ಆತ್ಮಾಭಿಮಾನಿಯಾದ ಮಲ್ಪೊಡಾಪುಂಡು. ನಿಕ್ಲೆನ ದೇಹ ಬಂದು ತೇರಿನಾಗ ಬಾಬನ ನೆನಪು ಬರ್ಪುಜಿ. ಆಯ್ನೆರ್ದವರ ಸುರು ಸುರುಕು ಮಲ್ತೊನೊಡಾಪುಂಡು. ಎಂಕುಲು ಆತ್ಮಲು ಬೇಹದ್ದುದ ಬಾಬನ ಜೋಕ್ಲಾದುಲ್ಲ. ದೇಹದ ಬಾಬನ ನೆನಪು ಮಲ್ಪುನವು ಏಪಲ ಕಲ್ಪೆರಪುಜಿ. ಇತ್ತೆ ಬಾಬಾ ಪನ್ಪೇರು, ಪಾರಲೌಕಿಕ ಅಪ್ಪಾಯನ ಏನನ್ನು ನೆನಪು ಮಲ್ಪಲೆ, ಆತ್ಮಾಭಿಮಾನಿಯಾಲೆ. ದೇಹಾಭಿಮಾನಿ ಆಪುನೆರ್ದವರ ದೇಹದ ಸಂಬಂಧನೆ ನೆನಪು ಬರ್ಪುಂಡು. ನಿಕ್ಲೆನ ಆತ್ಮ ಬಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ. ಇಂದೆಟೆ ಶ್ರಮ ಉಂಡು. ಇಂದೆನ ಏರು ತೆರಿಪವೆರು? ಎಂಕುಲು ಆತ್ಮದ ಅಪ್ಪ ಏರೇನು ಮಾತೆರ್ಲ ನೆನಪು ಮಲ್ಪೆರು. ಬಾಬನೆ ಬಲೆ ಬತ್ತದ ಈ ದುಃಖರ್ದು ಮುಕ್ತ ಮಲ್ಪಲೆ ಪಂದು ಜೋಕ್ಲೆ ಗೊತ್ತುಂಡು. ಈ ವಿದ್ಯೆರ್ದು ಭವಿಷ್ಯಗಾದ ಶ್ರೇಷ್ಠ ಪದವಿನ ಪಡೆಪೇರು. ನಿಕುಲು ಇತ್ತೆ ಪುರುಷೋತ್ತಮ ಸಂಗಮೆ ಕೊಟ್ಟುಲ್ಲರು. ಈ ಮೃತ್ಯು ಲೋಕಡು ಇತ್ತೆ ಉಪ್ಪುಲೆಕ್ಕೆಜ್ಜಿ. ಎಂಕುಲ್ನ ವಿದ್ಯೆ ಉಪ್ಪುನನೆ ಭವಿಷ್ಯ 21 ಜನ್ಮಗಾದ ಎಂಕುಲು ಸತ್ಯಯುಗ ಅಮರ ಲೋಕಗಾದ ಓದೊಂದುಲ್ಲ. ಅಮರ ಬಾಬಾ ಎಂಕ್ಲೆಗ್ ಜ್ಞಾನವನ್ನು ತೆರಿಪೊಂದುಲ್ಲೆರು. ಐದವರ ಮುಲ್ಪ ಕುಳ್ಳುನಗ ಸುರು ಸುರುಕು ನಿಕ್ಲೆನ ಆತ್ಮ ಅಂದ ತೆರಿದು ಬಾಬನ ನೆನಪುಡುಪ್ಪುಲೆ. ಅಪಗನೆ ವಿಕರ್ಮ ವಿನಾಶಾಪುನು. ಎಂಕುಲು ಇತ್ತೆ ಸಂಗಮೆಗೊಟ್ಟುಲ್ಲ. ಬಾಬಾ ಎಂಕ್ಲೆನ ಪುರುಷೋತ್ತಮ ಅದು ಮಲ್ತೊಂದುಲ್ಲೆರು. ಎಂಕ್ಲೆನ ನೆನಪು ಮಲ್ತರಡ ನಿಕುಲು ಪುರುಷೋತ್ತಮ ಆಪರು. ಪಂಡ ಏನನ್ನು ನೆನಪು ಮಲ್ತರಡ ನಿಕುಲು ಪುರುಷೋತ್ತಮ ಆಪರು. ಯಾನು ಮನುಷ್ಯರದ್ದು ದೇವತೆ ಆದು ಮಲ್ಪೆರ ಬೈದೆ. ಸತ್ಯಗೊಟ್ಟು ನಿಕುಲು ದೇವತೆ ಆದಿತ್ತರು. ಎಂಚ ಏನಿನ್ನು ಜತ್ತೊಂದುಲ್ಲರಂದು ಇತ್ತೆ ತೆರಿಯೊಂದುಲ್ಲರು. ನಿಕುಲು ಆತ್ಮಡು 84 ಜನ್ಮದ ಪಾತ್ರ ನೋಂದಣಿಯಾದುಂಡು. ಪ್ರಪಂಚಡು ಇಂದೇನು ಏರ್ಲ ತೆರಿಯೊಂದಿಜೆರು. ಭಕ್ತಿ ಮಾರ್ಗನೆ ಬೇತೆ, ಜ್ಞಾನ ಮಾರ್ಗನೆ ಬೇತೆಯಾದುಂಡು. ವಾ ಆತ್ಮಗು ಬಾಬಾ ಓದವಿರೋ ಅಕಲಿಗೆ ಗೊತ್ತುಂಡು, ಬೇತೇರೆಗ್ಲ ಗೊತ್ತುಜ್ಜಿ. ಇಂದು ಭವಿಷ್ಯಗಾದ ಗುಪ್ತ ಖಜಾನೆಯಾದುಂಡು. ನಿಕುಲು ಅಮರಲೋಕಗಾದ ಓದುವರು, ಮೃತ್ಯುಲೋಕಗಾದತ್ತು. ಬೊಲ್ಪುಗು ಲಕದು ಬಲ್ತೊಂದು ತಿರ್ಗೊಂದು ಸುರು ಸುರುತ ಪಾಠನು ನೆನಪು ಮಲ್ತೊನ್ಲೆ. ಯಾನ್ ಆತ್ಮ ಆದುಲ್ಲೆ, ಶರೀರತ್ತು. ಎಂಕಲ ಆತ್ಮೀಯ ಬಾಬಾ ಎಂಕಲಿಗೆ ಓದವಿರು. ಈ ದುಃಖದ ಪ್ರಪಂಚ ಇತ್ತೆ ಬದಲಾಯರುಂಡು. ಸತ್ಯಯುಗ ಅದು ಸುಖದ ಪ್ರಪಂಚ ಆದುಂಡು. ಬುದ್ಧಿಡ ಸಂಪೂರ್ಣ ಜ್ಞಾನವುಂಡು. ಇಂದು ಆಧ್ಯಾತ್ಮಿಕ ಜ್ಞಾನವಾದುಂಡು. ಬಾಬಾ ಜ್ಞಾನ ಸಾಗರ ಆತ್ಮಿಕ ಅಪ್ಪಾದುಲ್ಲೆರು. ಪಂಡ ಆತ್ಮದ ಅಪ್ಪಾದುಲ್ಲೆರು. ಒರಿನ ಮಾತೆರ್ಲ ದೇಹದ ಸಂಬಂಧಿಯಾದುಲ್ಲೆರು. ಇದು ದೇಹದ ಸಂಬಂಧವನ್ನು ಮರೆತದು ಒರಿಯನೊಟ್ಟಿಗೆ ಸಂಬಂಧನು ದೀವಡಾಪನು. ಎನ್ನಕುಲು ಒರಿ ಬಾಬನ ವಿನಃ ಏರ್ಲ ಇಜ್ಜಿ ಪಂದು ಪನ್ಪೇರು. ಎಂಕುಲು ಒರಿ ಬಾಬನೆ ನೆನಪು ಮಲ್ಪ, ದೇಹನು ನೆನಪು ಮಲ್ಪುಜಿ ಪಂದು ಪನ್ಪೇರು. ಇತ್ತೆ ಈ ಪರತು ದೇಹನು ಬುಡುಡಾಪುಂಡು. ಇನ್ನು ನಿಕ್ಲೆಗ್ ಜ್ಞಾನ ಸಿಕ್ಕೊಂಡು ಈ ಶರೀರನು ಎಂಚ ಬುಡುಡು ಪಂದಿತ್ತನ್ನ ನೆನಪು ಮಲ್ತೊಂದು ಮಲ್ತೊಂದು ಬುಡುದು ಬುಡೋಡಾಪುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪುನಿ ದಾದ ಪಂಡ, ದೇಹಿ ಅಭಿಮಾನಿಯಾಲೆ ನಿಕುಲೊಟ್ಟಿಗೆ ಜ್ಞಾನನು ಅರೆಯೊಂದುಪ್ಪುಲೆ. ಬೀಜ ಬೊಕ್ಕ ವೃಕ್ಷನು ನೆನಪು ಮಲ್ಪೊಡು. ಶಾಸ್ತ್ರಡು ಕಲ್ಪವೃಕ್ಷದ ವೃತ್ತಾಂತ ಉಂಡು. ಇಂದು ಸಹ ನಿಕುಲು ಜೋಕ್ಲೆಗೆ ಗೊತ್ತುಂಡು. ಜ್ಞಾನ ಸಾಗರ ಬಾಬಾ ಓದವೆರು. ಒವ್ವೆ ಮನುಷ್ಯರು ಓದವಜೇರು. ಇಂದೇನು ಪಕ್ಕಾ ಮಲ್ತೊನಡಾಪುಂಡು. ಓದು ನಂತು ಓದೋಡೆ ಆಪುಂಡತ್ತೆ. ಸತ್ಯಯುಗೊಟ್ಲ ದೇಹದಾರಿಲು ಓದವೆರು. ಆಂಡ ಆ ಬಾಬಾ ದೇಹದಾರಿಯತ್ತು. ಪಂಡ ಈ ಬಾಬಾ ದೇಹದರಿಯತ್ತು. ಯಾನು ಈ ಪರತ್ತು ದೇಹದ ಆಧಾರದೆ ತಂದು ನಿಕ್ಲೆಗ್ ಓದವೆ. ಕಲ್ಪ ಕಲ್ಪಲ ಓದವೆ, ಕೂಡ ಕಲ್ಪೊಡ್ದು ಬೊಕ್ಕಲ ಓದವೆ. ಈತೇನ ನೆನಪು ಮಲ್ಪುಲೆ. ಆಪಗ ನಿಕಲ ವಿಕರ್ಮುಲು ವಿನಾಶ ಆಪುಂಡು. ಯಾನೆ ಪತಿತ ಪಾವನ ಆದುಲ್ಲೆ. ಏನನೆ ಸರ್ವಶಕ್ತಿವಂತೆ ಎಂದು ಪನ್ಪೆರು. ಆಂಡ ಮಾಯಲ ಕಡಿಮೆದ ಲೆಜ್ಜಿ. ಅವಲ ಶಕ್ತಿವಂತ ಆದುಂಡು ತೂಲೆ ನಿಕ್ಲೆನ್ ಒಲ್ಪೊರ್ದು ಬೂರ್ಪದುಂಡು ಇತ್ತೆ ನೆನಪು ಬರ್ಪುಂಡತ್ತೆ. 84 ಜನ್ಮದ ಚಕ್ರದ ಗಾಯನಲ ಉಂಡು. ಇಂದು ಮನುಷ್ಯರ್ನನೆ ಪಾತೆರ ಆದುಂಡು ಪ್ರಾಣಿಲ ದಾದಾದುಂಡು ಪಂದ್ ಮಸ್ತ್ ಜನ ಕೇನುವೆರ್. ಅರೆ ಮುಲ್ಪ ಪ್ರಾಣಿದ ಪಾತೆರಿಜ್ಜಿ ಬಾಬಲ ಸಹ ಜೋಕುನೊಟ್ಟಿಗೆ ಪಾತೆರುವೆರ್. ಪಿದೈದಕುಲಂತು ಬಾಬನೇ ತೆರಿಯೊಂದಿಜೆರ್. ಐದವರ ಅಕುಲು ದಾದ ಪಾತೆರುವೆರ್. ಎಂಕುಲು ಬಾಬನೊಟ್ಟಿಗೆ ಮಿಲನ ಮಲ್ಪೊಡು ಪಂದ್ ಕೆಲವೆರ್ ಪನ್ಪೆರ್ ಆಂಡ ಬಾಬನ್ ಒಂತೆಲ್ಲ ತೆರಿಯೊಂದಿಜೆರ್. ಕುಲ್ದು ಉಲ್ಟಾ ಸುಲ್ಟಾ ಪ್ರಶ್ನೆನ್ ಕೇನುವೆರ್. 7 ದಿನತ ಕೋರ್ಸು ಕೇಡ್ ಬೊಕ್ಕಲ ಸಹ ಎಂಕಲ್ನ ಬಾಬಾ ಬೇಹದ್ದ ಬಾಬಾ ಆದುಲ್ಲೆರ್ ಪನ್ಪುನ ದಾದೆನ್ಲ ತೆರಿಯೊನುಜೆರ್. ಏರ್ ಪರತ್ ಭಕ್ತರಾದುಲ್ಲೆರ ಏರ್ ಮಸ್ತ್ ಭಕ್ತಿ ಮಲ್ತುದೆರೋ ಅಕಲ್ನ ಬುದ್ಧಿಡ್ ಜ್ಞಾನದ ಮಾತ ಪಾತ್ರಲು ಕುಲ್ಲುಂಡು. ಭಕ್ತಿ ಕಡಿಮೆ ಮಲ್ತರಡ ಬುದ್ಧಿಡ್ ಕಡಿಮೆ ಕುಲ್ಲುಂಡು. ನಿಕುಲು ಮಾತೆರ್ದಲ ಹೆಚ್ಚ ಪರತ್ ಭಕ್ತರಾದುಲ್ಲರು. ಭಗವಂತೆ ಭಕ್ತಿದ ಫಲನ್ ಕೊರ್ರೆ ಬರ್ಪೇರು ಪಂದ್ ಗಾಯನ ಉಂಡು ಆಂಡ ಏರೆ ಗೊತ್ತುಂಡು. ಜ್ಞಾನ ಮಾರ್ಗ ಬೊಕ್ಕ ಭಕ್ತಿ ಮಾರ್ಗ ಸಂಪೂರ್ಣ ಬೇತೆಯಾದುಂಡು. ಇಡೀ ಪ್ರಪಂಚ ಭಕ್ತಿ ಮಾರ್ಗಡುಂಡು. ಕೋಟಿಡ್ ಕೆಲವೆರೆ ಬತ್ತುದು ಇಂದೆನ್ ಓದವೆರ್. ರಹಸ್ಯ ಮಸ್ತ್ ಮಧುರವಾದುಂಡು. 84 ಜನ್ಮದ ಚಕ್ರನು ಮನುಷ್ಯರೇ ತೆರಿಯೊನರತ್ತೆ. ನಿಕುಲೆಗ್ ಸುರುಕು ಎಂಚಿನಲ ಗೊತ್ತಿಜ್ಜಂಡು ಶಿವನ್ಲ ತೆರಿಯೊಂದಿಜ್ಜಂಡು. ಏತೊಂಜಿ ಶಿವನ ಮಂದಿರಲುಂಡು. ಶಿವಗ್ ಪೂಜೆ ಮಲ್ಪೆರು, ನೀರು ಮೈಪೆರು, ಶಿವಾಯ ನಮಃ ಪಂದ್ ಪನ್ಪೆರು. ದಾಯೆಗ್ ಪೂಜೆ ಮಲ್ಪ ಪಂದ್ ಗೊತ್ತಿಜ್ಜಿ. ಲಕ್ಷ್ಮೀನಾರಾಯಣನ ಪೂಜೆಯನ್ನು ದಾಯೆಗ್ ಮಲ್ಪೆರು, ಅಕುಲು ಒಲ್ಪ ಪೋಯಿರು ಎಂಚಿನಲ ಗೊತ್ತಿಜ್ಜಿ. ಭಾರತವಾಸಿಲು ಮಾತ್ರ ಎಂಕಲ್ನ ಪೂಜ್ಯರನ್ನು ತೆರಿಯೊಂದಿಜೆರು. ಕ್ರಿಶ್ಚಿಯನ್ನರಿಗೆ ತಮ್ಮ ಧರ್ಮದ ಬಗ್ಗೆ ಗೊತ್ತುಂಡು. ಕ್ರೈಸ್ಟ್ ಏಪ ಬತ್ತೆರು ಬತ್ತದು ಎಂಚ ಸ್ಥಾಪನೆ ಮಲ್ತೆರು ಪನ್ಪುನವು ಸ್ಪಷ್ಟವಾದುಂಡು. ಶಿವಬಾಬನ ಏರ್ಲ ತೆರಿಯೊಂದಿಜೆರು. ಪತಿತ ಪಾವನೆ ಪಂದ್ ಶಿವಗೆ ಪನ್ಪೆರು. ಆರೆ ಶ್ರೇಷ್ಠಾತಿ ಶ್ರೇಷ್ಠತೆ. ಆರ್ನನೆ ಮಾತೆರ್ದಲ ಹೆಚ್ಚ ಸೇವೆ ಮಲ್ಪೆರು. ದೇಪಂಡ ಸರ್ವೇರ್ನ ಸದ್ಗತಿದಾತಾದುಲ್ಲೆರು. ತೂಲೆ ನಿಕ್ಲೆಗ್ ಎಂಚ ಓದವೆರು. ಬತ್ತದು ಪಾವನ ಮಲ್ಪಲೆ ಪಂದ್ ಬಾಬನೆ ಲೆಪ್ಪೆರು. ಮಂದಿರೊಡು ಏತೊಂಜಿ ಪೂಜೆ ಮಲ್ಪೆರು, ಏತು ವಿಭ್ರಂಜನೆರ್ದ್ ಏತೊಂಜಿ ಖರ್ಚು ಮಲ್ಪೆರು. ಶ್ರೀನಾಥ ಮಂದಿರ ಅಂಚನೆ ಜಗನ್ನಾಥ ಮಂದಿರಗ್ ಪೋದು ತೂಲೆ. ರಡ್ಡ್ ಜನಲ ಒಂಜೇ ಆಂಡ ಜಗನ್ನಾಥನ ಮಂದಿರೊಡು ಕೇವಲ ಅನ್ನದ ನೈವೇದ್ಯ ಮಲ್ಪೆರು. ಶ್ರೀನಾಥಗಂತ ಮಸ್ತ್ ಪ್ರಕಾರದ ಪದಾರ್ಥಲೆನ್ ನೈವೇದ್ಯಗ್ ದೀಪೆರು. ಈತ ವ್ಯತ್ಯಾಸ ದಾಯೆಗಾಪುಂಡು ಕಾರಣ ಬೋಡತ್ತೆ. ಶ್ರೀನಾಥ ಬೊಕ್ಕ ಜಗನ್ನಾಥ ರಡ್ಡ್ ಜನಲ ಕಪ್ಪಾದ್ ತೋಜಿಪೆರು. ಕಾರಣವನ್ನು ತೆರಿಯೊಂದಿಜೆರು. ಜಗನ್ನಾಥ ಪಂದ್ ಲಕ್ಷ್ಮೀನಾರಾಯಣಗ್ ಪನ್ಪೆರು ಅತ್ತು ರಾಧೆಕೃಷ್ಣರಿಗೋ. ರಾಧೆಕೃಷ್ಣ ಲಕ್ಷ್ಮೀನಾರಾಯಣನ ನಡುಟು ಸಂಬಂಧ ದಾದ ಪಂದ್ ಏರ್ಲ ತೆರಿಯೊಂದಿಜೆರು. ಇತ್ತೆ ನಿಕುಲು ಜೋಕ್ಲೆಗ್ ಅರ್ಥ ಆದುಂಡು. ಎಂಕುಲು ಪೂಜ್ಯ ದೇವತೆ ಆದುಲ್ಲ, ಇತ್ತೆ ಪೂಜಾರಿ ಆದುಲ್ಲ, ಚಕ್ರನ್ ತಿರ್ಗದು ಬೈದ. ಇತ್ತೆ ಕೂಡ ದೇವತೆಯರೇ ಎಂಕುಲು ಓದುವ ಮುಲ್ಪ ಒವ್ವೆ ಮನುಷ್ಯರು ಓದುಜೆರು ಪಂಡ ಓದವುಜೆರು. ಭಗವಾನ್ ಆಚ ಆದುಂಡು. ಜ್ಞಾನ ಸಾಗರ ಪಂದ್ ಭಗವಂತೆಗೆ ಪನೊಡಾಪುಂಡು. ಮುಲ್ಪ ಅಂತೂ ಭಕ್ತಿದ ಸಾಗರ ಮಸ್ತ್ ಆದುಂಡು. ಮಸ್ತ್ ಭಕ್ತಿದ ಸಾಗರ ಮಸ್ತ್ ಜನ ಉಲ್ಲೆರು. ಪತಿತ ಪಾವನ ಜ್ಞಾನ ಸಾಗರ ಬಾಬನ ನೆನಪು ಮಲ್ಪೆರು. ನಿಕುಲು ಪತಿತ ಆದುಲ್ಲರು. ಇತ್ತೆ ಕೂಡ ಅವಶ್ಯವಾದ ಪಾವನಾವಡಾಪುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು ಸ್ವರ್ಗತ್ತು. ವೈಕುಂಠ ಒಲ್ಪುಂಡು ಪನ್ಪುನ ಸಹ ಏರೆಗ್ಲ ತೆರಿದಿಜಿ. ವೈಕುಂಠಗ್ ಪೋಯಿರು ಪಂದಿತ್ತಂಡ ಪನ್ಪೆರು. ಐದವರ ಕುಡ ಆಕಲೆಗ್ ನರಕದ ಭೋಜನ ದಾಯೆಗ್ ತಿನ್ಪವೆರು. ಸತ್ಯಯುಗಟಂತು ಮಸ್ತ್ ಫಲ ಪುಷ್ಪಲು ಉಪ್ಪುಂಡು. ಮುಲ್ಪ ದಾದುಂಡು ಇಂದು ನರಕವಾದುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಬಾಬನ ಮೂಲಕ ಎಂಕುಲು ಸ್ವರ್ಗ ವಾಸಿಯಾಪುನ ಅಂಚಿನ ಪುರುಷಾರ್ಥ ಮಲ್ತೊಂದುಲ್ಲ. ಪತಿತರಿಂದ ಪಾವನ ಆವಡಾಪುಂಡು. ಬಾಬಾ ಯುಕ್ತಿನಂತು ತೆರಿಪವೆರು. ಕಲ್ಪ ಕಲ್ಪಲ ಬುದ್ಧಿವಂತಿಕೆಯನ್ನು ತೆರಿಪದು ಕೊರ್ಪೆರು. ಜೋಕ್ಲೆನ ನೆನಪು ಮಲ್ತರಡ ನಿಕುಲ್ನ ವಿಕರ್ಮ ವಿನಾಶ ಆಪುಂಡು. ಎಂಕುಲು ಸಂಗಮ ಕೊಟ್ಟುಲ್ಲ ಪಂದ್ ನಿಕ್ಲೆ ತೆರಿದಂಡು. ನಿಕುಲೆ ಪನ್ಪರು ಬಾಬಾ ಎಂಕುಲು 5000 ವರ್ಷದ ಸುರುಕ್ಲ ಈ ಸಹ ಈ ರೀತಿ ಆದಿತ್ತ. ಕಲ್ಪ ಕಲ್ಪಲ ಈ ಅಮರ ಕಥೆಯನ್ನು ಬಾಬರ್ದ ಕೇನುವ ಪನ್ಪುನೇನು ನಿಕುಲೆ ಕೇನುವರು. ಶಿವ ಬಾಬನೆ ಅಮರನಾಥ ಆದುಲ್ಲೆರು. ಒರಿ ಲೆಕ್ಕನೆ ಈ ರೀತಿ ಆತ್ ಕುಲ್ದು ಪಾರ್ವತಿಗೆ ಕಥೆನ್ ತೆರಿಪೇರು ಪನ್ಪು ಲೆಕ್ಕ. ಅವು ಭಕ್ತಿಯಾದುಂಡು. ಜ್ಞಾನ ಬೊಕ್ಕ ಭಕ್ತಿನ ನಿಕುಲು ತೆರಿಯೊಂದರು. ಬ್ರಾಹ್ಮಣರ್ನ ಪಗೆಲು ಬೊಕ್ಕ ಐದು ಬೊಕ್ಕ ಬ್ರಾಹ್ಮಣರ್ನ ರಾತ್ರಿಯಾದುಂಡು. ಬಾಬಾ ತೆರಿಪೇರು ನಿಕುಲು ಬ್ರಾಹ್ಮಣರತ್ತೆ. ಆದಿದೇವಲ ಬ್ರಾಹ್ಮಣನೇ ಆದುಲ್ಲೆರು. ದೇವತೆ ಪಂದ್ ಪನ್ಪುಜೆರು. ಆದಿ ದೇವನ ಕೈತಲ್ಲ ಪೋಪೆರು. ದೇವಿಯರ್ನ ಸಹ ಏತೊಂಜಿ ಪುದರುಲುಂಡು. ನಿಕುಲು ಸೇವೆ ಮಲ್ತದಾರು. ಐನಿರ್ದವರಣೆ ನಿಕುಲ ಗಾಯನ ಉಂಡು. ಭಾರತ ನಿರ್ವಿಕಾರಿಯಾದುಂಡು. ಅವು ಐದು ಬೊಕ್ಕ ವಿಕಾರಿಯಾದ ಬುಡ್ಪುಂಡು. ಇತ್ತೆ ರಾವಣ ರಾಜ್ಯತ್ತೆ. ಸಂಗಮೆಗೊಟ್ಟು ನಿಕುಲು ಜೋಕುಲು ಇತ್ತೆ ಪುರುಷೋತ್ತಮ ಆದುಲ್ಲರು. ನಿಕುಲ್ನ ಮಿತ್ತು ಬೃಹಸ್ಪತಿದ ವಿನಾಶಿ ದಶೆ ಕುಲ್ದುಂಡು. ಐನೆರ್ದವರ ನಿಕುಲು ಅಮರಪುರಿಗೆ ಮಾಲೀಕಾದುಪ್ಪರು. ಬಾಬಾ ಮನುಷ್ಯರದ್ದು ದೇವತೆಯಾದ ಮಲ್ಪೆರೆಗಾದು ಓದವೆರು. ಸ್ವರ್ಗದ ಮಾಲೀಕಾಯರೆಗಾದು ಬೃಹಸ್ಪತಿ ದಶೆರ್ದು ಪನೊಡಾಪುನು ದಶೆ ಉಂಡು ಪಂಡ್ದು ಪನೊಡಾಪುನು. ನಿಕುಲು ಸ್ವರ್ಗ ಅಮರಪುರಿಗೆ ಅವಶ್ಯವಾದ ಪೋಪರು. ಬಾಕಿ ವಿದ್ಯೆಡು ದಶೆಕುಲಂತೂ ಬದಲಾವಣೆ ಆವೊಂದುಪ್ಪುನು. ನೆನಪೆ ಮರೆತು ಪೋಪುಂಡು. ಬಾಬಾ ಪಂತೇರು ಎನನ್ ನೆನಪು ಮಲ್ತರಡ ಗೀತೆಡ್ಲ ಉಂಡು. ನೆನಪು ಮಲ್ಪಲೆ ಗೀತೆಡ್ಲ ಉಂಡು. ಭಗವನ್ ವಾಚ ಕಾಮ ಮಹಾಶತ್ರು ಪಂದ್ ಈ ಅಕ್ಷರನು ಓದುವೆರು. ಅಂಡ ವಿಕಾರನು ಗೆಂದುವೆರಿ ಭಗವಂತ ಏಪ ಪಣ್ತೇರು 5000 ವರ್ಷ ಆಂಡ್ ಇತ್ತೆ ಕೂಡ ಪಣೊಂದುಲ್ಲೇರು ಜೋಕುಲೆ ಕಾಮ ಮಹಾಶತ್ರು ಆದುಂಡು ಇದನ್ನು ಜಯಿಸಲೆ ಇಂದು ಆದಿ ಮಧ್ಯ ಅಂತ್ಯ ದುಃಖ ಕುರುಪುನಂಚನಾದುಂಡು ಮುಖ್ಯವಾಯಿನವು ಕಾಮದ ಪಾತ್ರ ಆದುಂಡು ಇಂದೆಕ್ಕಾದೆ ಪತಿತೆರೆರ್ದು ಪನೊಡಾಪುಂಡು ಈ ಚಕ್ರ ಎಂಚ ತಿರುಗುಂಡು ಎಂಕುಲು ಪತಿತಾನಗ ಡ್ರಾಮಾನುಸಾರ ಬಾಬಾ ಕೂಡ ಪಾವನಾದು ಮಲ್ಪೇರು ಪನ್ಪುನವು ಇತ್ತೆ ಅರ್ಥ ಆದುಂಡು ಬಾಬಾ ಪದೇ ಪದೇ ಪನ್ಪೇರು ಸುರು ಸುರುಕು ಬಾಬನ ನೆನಪು ಮಲ್ಪುಲೆ ಶ್ರೀಮಂತಲಕ ನಡಪುನಗನೇ ನಿಕುಲು ಶ್ರೇಷ್ಠ ಆದುಪ್ಪರು ಸುರುಕು ಎಂಕುಲು ಶ್ರೇಷ್ಠ ಆದಿತ್ತ ಇದು ಬೊಕ್ಕ ಭ್ರಷ್ಟ ಪಂದು ತೆರಿಯೊಂದೇರು ಇತ್ತೆ ಕೂಡ ಶ್ರೇಷ್ಠಾಪನ ಪುರುಷಾರ್ಥ ಮಲ್ತೊಂದುಲ್ಲೇರು ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪುಲೆ ಏರೆಗ್ಲ ದುಃಖ ಕೊರೊಡ್ಚಿ ಮಹಾತೆರೆಗ್ಲ ಮಾರ್ಗ ತೆರಿಪೊಂದು ಪೋಲೆ ಬಾಬಾ ಪನ್ಪೇರು ಜೋಕ್ಲೆ ನನ್ ನೆನಪು ಮಲ್ತರಡ ನಿಕುಲು ಪಾಪ ಕಲೆಯುಂಡು ಪತಿತ ಪಾವನೆ ಪಂದು ನಿಕುಲು ಎಂಕೆ ಪನ್ಪೆರತ್ತೆ ಅಂಡ ಪತಿತ ಪಾವನ ಬಾಬಾ ಎಂಚ ಪತದು ಪಾವನಾದು ಮಲ್ಪೇರು ಪನ್ಪುನವು ಏರೆಗ್ಲ ತೆರಿದಿಜಿ ಕಲ್ಪದ ಸುರುಕ್ಲ ಸಹ ಬಾಬಾ ಪಂತೇರು ಏನನ್ನೋರು ಎನ್ ನೆನಪು ಮಲ್ಪುಲೆ ಇಂದು ಯೋಗಾಗ್ನಿ ಆದುಂಡು ಇಂದೆರ್ದು ಪಾಪ ನಾಶ ಆಪುಂಡು ತುಕ್ಕು ಕಲೆನಗ ಪಂಡ ಪಾಪ ಕಲೆನಗ ಆತ್ಮ ಪವಿತ್ರ ಆಪುಂಡು ಬಂಗಾರಡೆ ಲೋಹನು ಬೆರಕೆ ಮಲ್ಪೇರು ಅಪಗ ಅಂಚಿನನೇ ಆಭರಣ ತಯಾರಾಪುಂಡು ಆತ್ಮಡು ಎಂಚ ಪಾಪ ಪತ್ತದಂಡು ಐನು ಎಂಚ ದೆಪ್ಪೋಡು ಬಂದು ಇತ್ತೆ ಬಾಬಾ ತೆರಿಪದೆರು ಬಾಬಲ ಡ್ರಾಮೋಡು ಪಾತ್ರ ಉಂಡು ಆರು ಬತ್ತದ ಜೋಕ್ಲೆನ ಆತ್ಮಾಭಿಮಾನಿ ಆದ ಮಲ್ಪೇರು ಜೊತೆಗೆ ಪಾತ್ರರ ಆದು ಪೊಡಾಪುಂಡು ನಿಕುಲು ತೆರಿಯೊಂದರು ಸತ್ಯಗೊಟ್ಟು ವೈಷ್ಣವರಾದಿತ್ತ ಪವಿತ್ರ ಗೃಹಸ್ಥ ಆಶ್ರಮ ಆದಿತ್ತಂದು ಎಂಕುಲಿತ್ತ ಪವಿತ್ರ ಅದು ವಿಷ್ಣುಪುರಿಕ ಮಾಲಿಕ ಆದುಲ್ಲ ಸತ್ಯ ಸತ್ಯವಾಯಿನ ವೈಷ್ಣವರು ನಿಕುಲು ಜೋಕ್ಲಾದುಲ್ಲರು ಡಬಲ್ ವೈಷ್ಣವ ಆದುಲ್ಲರು ಆರು ಆಕುಲು ವಿಕಾರಿ ವೈಷ್ಣವ ವೈಷ್ಣವ ಧರ್ಮದಕ್ಲಾದುಲ್ಲೇರು ನಿಕುಲು ನಿರ್ವಿಕಾರಿ ವೈಷ್ಣವ ಧರ್ಮದಕ್ಲಾದುಲ್ಲರು ಇತ್ತೆ ಸುರುಕಾದ ಬಾಬನ ನೆನಪು ಮಲ್ಪುಲೆ ಬೊಕ್ಕ ಬಾಬನ ಪೊಣಂಚಿನ ಜ್ಞಾನವನ್ನು ಸಹ ಧಾರಣೆ ಮಲ್ತೊನ್ನವರು ಇಂದೆಡ್ದೆ ನಿಕುಲು ರಾಜ್ಯರುಗಳ ರಾಜ್ಯರಾದುಪ್ಪರು ಅಕುಲು ಒಂಜಿ ಜನ್ಮಗಾದ ಅಲ್ಪಕಾಲದ ರಾಜರಾಪೆರು ನಿಕುಲ ರಾಜ್ಯ 21 ಪೀಳಿಗೆ ಪಂಡ ಪೂರ್ಣ ಸಮಯ ರಾಜ್ಯಭಾರ ಮಲ್ಪರು ಅಲ್ಪ ಏಪಲ ಅಕಾಲ ಮೃತ್ಯು ಆದ ಪೂಜೆ ನಿಕುಲು ಕಾಲದ ಮಿತ್ತು ಜಯ ಪಡೆಪರು ಸಮಯ ಮುಗ್ಗಿನಾಗ ಇತ್ತ ಈ ಪರತ್ ಪೊರೆಯನ್ನು ಬುರ್ದು ಪೊಸತೆಯನ್ನು ಪಡೆಯುಡು ಪಂದು ತೇರಿವರು ನಿಕುಲೆಗ್ ಸಾಕ್ಷಾತ್ಕಾರ ಎರೊಂಡು ಕುಶಿತ ವಾದ್ಯಲು ಮಳಗೊಂದುಪ್ಪುಂಡು ತಮೋ ಪ್ರಧಾನ ಶರೀರವನ್ನು ಬುರ್ದು ಸತ್ವ ಪ್ರಧಾನ ಶರೀರವನ್ನು ದೇತೊಂಡು ನಾವು ಕುಶಿತ ಪಾತೆರತ್ತೆ ಅಲ್ಪ 150 ವರ್ಷ ಆಯಸ್ಸುಪ್ಪುಂಡು ಮುಲ್ಪ ಅಕಾಲ ಮೃತ್ಯು ಆದುಪ್ಪುಂಡು ದೇಪಂಡ ಭೋಗಿಯಾದುಲ್ಲಿರು ವಾ ಜೋಕುಲ್ನ ಯೋಗ ಯಥಾರ್ಥವಾದುಂಡೋ ಆಕಲ್ನ ಸರ್ವ ಕರ್ಮೇಂದ್ರಿಯಗಳು ಯೋಗ ಬಲೊಡ್ದು ವಶಟ್ಟುಪ್ಪುಂಡು ಪೂರ್ಣ ಯೋಗಡುಪ್ಪುನಗ ಕರ್ಮೇಂದ್ರಲು ಶೀತಲಾದುಪ್ಪುಂಡು ಸತ್ಯಯುಗಟು ನಿಕ್ಲೆಗ್ ಹೂವೆ ಕರ್ಮೇಂದ್ರಲು ಮೋಸ ಮಲ್ಪುಜಿ ಕರ್ಮೇಂದ್ರಲು ವಶಟ್ಟಿಜ್ಜಿ ಪಂದು ಏಪಲ ಪನ್ಪುಜೆರು ನಿಕುಲು ಮಸ್ತ್ ಶ್ರೇಷ್ಠ ಪದವಿನ ಪಡೆಪರು ಇಂದೇನೆ ಬೃಹಸ್ಪತಿ ಅವಿನಾಶಿ ದಶೆ ಪಂದು ಪನೊಡಾಪನು ವೃಕ್ಷಪತಿ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಬಾಬಾದುಲ್ಲೇರು ಬೀಜ ಮಿತ್ತುಲ್ಲೇರು ಮಾತರ್ಲಾರೇನು ಮಿತ್ತು ನೆನಪು ಮಲ್ಪೇರು ಆತ್ಮ ತನ್ನ ಬಾಬನು ನೆನಪು ಮಲ್ಪುಂಡು ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಬೇಹದ್ದುದ ಬಾಬಾ ಎಂಕ್ಲೆಗ್ ಓದವೆರು ಆರು ಒಂಜೇ ಸಾರಿ ಅಮರ ಕಥೆಯನ್ನು ತೆರಿಪೇರು ಬರ್ಪೇರು ಅಮರ ಕಥೆ ಪಂದಾಂಡಲ ಪನ್ಲೆ ಸತ್ಯನಾರಾಯಣ ಕಥೆ ಪಂದಾಂಡಲ ಪನ್ಲೆ ಇಂದೇತ ಅರ್ಥ ಮನುಷ್ಯರಿಗೆ ಗೊತ್ತಿಜ್ಜಿ ಸತ್ಯನಾರಾಯಣ ಕಥೆ ಹಿಡ್ದು ನಾರರ್ದು ನಾರಾಯಣ ಆಪೇರು ಅಮರ ಕಥೆ ಹಿಡ್ದು ಅಮರ ಆಪರು ಬಾಬಾ ಪ್ರತಿಯೊಂಜಿ ಪಾತ್ರವನ್ನು ಸ್ಪಷ್ಟ ಮಲ್ತು ತೀರ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಯೋಗ ಬಲೊಡ್ದು ತಮ್ಮ ಸರ್ವ ಕರ್ಮೇಂದ್ರನು ವಶಟ್ಟು ದಿವನುಡು ಓರಿ ವೃಕ್ಷಪತಿ ಬಾಬನ ನೆನಪುಡು ಪೊಡಾಪುಂಡು ಸತ್ಯ ವೈಷ್ಣವರ ಪಂಡ ಪವಿತ್ರ ಓಡಾಪುಂಡು ರಡ್ಡು ಬೊಲ್ಪುಗು ಲಕದು ಸುರುತ ಪಾಟನು ಪಕ್ಕ ಮಲ್ತೊನಡಾಪುಂಡು ಎನ್ನ ಆತ್ಮಾದುಲ್ಲೆ ಶರೀರತ್ತು ಎನ್ನ ಆತ್ಮಿಕ ಬಾಬಾ ಎಂಕು ಓದವಿರು ಈ ದುಃಖದ ಪ್ರಪಂಚ ಇತ್ತೆ ಬದಲಾಯರುಂಡು ಇಂಚ ಬುದ್ಧಿಡು ಇಡೀ ಜ್ಞಾನದ ಸ್ಮರಣೆ ಮಲ್ತೊಂದುಪ್ಪಾಡು ವರದಾನ ಪ್ರತಿ ಖಜಾನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ಪುಲೆ ಪದಮದಾತು ಸಂಪಾದನೆ ಜಮ ಮಲ್ತೊನ್ನಂಚಿನ ಪದಮ ಪದಮ ಭಾಗ್ಯಶಾಲಿ ಭವ ಪ್ರತಿಯೊಂಜಿ ಸೆಕೆಂಡ್ ಪದಮದಾತು ಸಂಪಾದನೆ ಜಮ ಮಲ್ತೊನ್ನಂಚಿನ ವರದಾನ ಡ್ರಾಮುಡು ಸಂಗಮದ ಸಮಯಕ್ಕೂ ತೆಗೆದುಂಡು ಈ ರೀತಿದ ವರದಾನವನ್ನು ಸ್ವಯಂ ಪ್ರತಿ ಜಮ ಮಲ್ತೊನ್ಲೆ ಅಂಚನೆ ಸಂಕಲ್ಪ ಖಜಾನೆಯನ್ನು ಜ್ಞಾನದ ಖಜಾನೆ ಸ್ಥೂಲ ಧನ ರೂಪಿ ಖಜಾನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ಪುಲೆ ಪದಮದಾತ ಸಂಪಾದನೆ ಜಮ ಮಲ್ಪುಲೆ ದೇಪಂಡ ಈ ಸಮಯಡು ಸ್ಥೂಲ ಧನ ಸಹ ಈಶ್ವರಾರ್ಥವಾದ ಸಮರ್ಪಣೆ ಮಲ್ಪುನೆರ್ದವರ ಒಂಜಿ ನಯ ಪೈಸಲ ರತ್ನದ ಸಮಾನ ಬೆಲೆ ಇತ್ತಿನ ಅದು ಬುಡ್ಪುಂಡು ಆಯನದವರ ಮಾತ ಖಜಾನೆಯನ್ನು ಸ್ವಯಂನ ಪ್ರತಿ ಅತ್ತಂಡ ಸೇವೆದ ಪ್ರತಿ ಕಾರ್ಯಡು ಉಪಯೋಗ ಮಲ್ಪುನಗ ಪದಮದ ಪದಮ ಭಾಗ್ಯಶಾಲಿ ಅದು ಬುಡ್ಪರು. ಸ್ಲೋಗನ್ ಅಲ್ಪ ಹೃದಯದ ಸ್ನೇಹ ಉಂಡು ಅಲ್ಪ ಮಾತಿನ ಸಹಯೋಗ ಸಹಜವಾದ ಪ್ರಾಪ್ತಿಯಾದುಂಡು ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ ಈತಿ ಈ ರೀತಿ ಪಾರದರ್ಶಕ ಆದ ಬುಡ್ಲೆ ಎಂಚ ನಿಖಿಲ ಶರೀರಡು ಆತ್ಮ ವಿರಾಜಮಾನ ಆದುಂಡು ಅವು ಸ್ಪಷ್ಟವಾದ ಮಾತೆರಗಳ ತೋಜಡು ನಿಖಿಲ ಆತ್ಮಿಕ ಸ್ವರೂಪ ಅಕ್ಲಿಗೆ ತಮ್ಮ ಆತ್ಮಿಕ ಸ್ವರೂಪದ ಸಾಕ್ಷಾತ್ಕಾರ ಮಲ್ಪಡು. ಇಂದೆಕ್ ಪನೊಡಾಪುಂಡು ಅವ್ಯಕ್ತ ಅತ್ತಂಡ ಆತ್ಮಿಕ ಸ್ಥಿತಿತ ಅನುಭವ ಮಲ್ಪಾವುನವು. ಅಚ್ಚ, ಓಂ ಶಾಂತಿ.